guys, welcome back to my YouTube channel Shavi Vlogs. Inchalaru ಮಾತೆಲ್ಲ ರಾಮನ್ ಎನ್ನುವೆ ಮಸ್ತ್ ದಿನ ಬೊಕ್ಕ ತಿಕ್ಕೊಂದುಲ್ಲೆ ಅನ್ನಿಕ್ಲೆಗ್ ಇಂಕ್ ಎಕ್ಸಾಮ್ಸ್ ಪೂರ ಇತ್ತುಂಡು ಅಂಚ ಇತ್ತೆ ರಜೆ ಇತ್ತೆ ಇಲ್ಲಾಗ ಬೈದೆ ಇನ್ನು ನನ್ನ ಪಪ್ಪನ ತರಾವಡ್ದೆ ಇಲ್ಲಾಡು ಒತ್ತೆಕೋಲ ಉಂಡು ಅಂಚಾಡೆ ಪೋಂದುಲ ಒತ್ತೆಕೋಲ ಪಂಡ ಕೆಲವೇರೆ ಗೊತ್ತಿಪ್ಪ ಅಂದು ಅಂಚ ನಿಕ್ಲೆಗ್ಲ ತೋಜಾವೆ ಅಲ್ಪ ಒತ್ತೆಕೋಲ ಪಂಡ ದಾದಪ್ಪಂದು ಅಂಚನೆ ಇಂಕನ ಇಲ್ಲಡಿನಿ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಉಲ್ಲೇರು ಆ ಗೆಸ್ಟ್ ನಿಕ್ಲೆಗ್ಲ ಗೊತ್ತುಂಡು ಏರನ್ ತೋಜಾವೆ. ಹೇ ಗಾಯ್ಸ್, ಕಾರ್ತಿಕ ಇನ್ನು ಎಂಕಲ್ನ ಇಲ್ಲಾಗ ಬೈದಳು ಅಲ್ಲೆಲ್ಲ ಒತ್ತೆಕೋಲಾಗ್ಲೇ ತೋಡುಂದುಲ್ಲ ಅಂಚ ಓಕೆ ಅಂಚಾಂಡ ಅಲ್ಪ ದಾದಾಪುರ ಆಪುನು ನಿಕ್ಲೆಗ್ಲ ತೋಜಾವೆ. ಓಕೆ ಪೋಯ್ ಬಾಯ್ ಬಾಯ್. ಇತ್ತೆ ಎಂಕುಲು ಒತ್ತೆಕೋಲ ಆಪಿನಡೆ ರೀಚ್ ಆಯ ಅವು ಕೊಳ್ಳಿದ ರಾಶಿ ತೋಜೊಂದುಂಡತೆ ಅವೆಕ್ ಮೇಲೇರಿಂದು ಪನ್ಪೆರು. ಇತ್ತೆ ವಿಷ್ಣುಮೂರ್ತಿ ದೈವದ ಭಂಡಾರ ಕುಟುಂಬದ ಸ್ಥಾನದಾಡೆ ಬರೋಂದುಂಡು. സങ്കടം വേണ്ട, ലോകനാഥന്റെ അനുഗ്രഹം ഉണ്ടാവും അല്ലെ. നിങ്ങളെ നിൽക്കുന്ന ആ തറവാട്ട് മാതാക്കന്മാരുടെ അനുഗ്രഹം കൊണ്ട് ഏതാണ് വിടുത്തു നിൽക്കുന്ന ആ കാലം നേരത്തെ ഈ തിരുമറ്റത്ത് പുരിപുതാക്കന്മാരെ ഇതുവരെ അനുഗ്രഹം കൊണ്ടല്ലേ ലോകനാഥന്റെ അനുഗ്രഹം പ്രാർത്ഥന ആവട്ടെ. കളിച്ചിരിക്കുന്ന ആ പന്തന്മേലെ എല്ലാ കഥകളും രാമേ ഇവരോടും തന്നെ സന്തോഷമായിട്ടില്ല. അല്പത ചവർക്കൊണ്ടിരിക്കുന്ന കാലഘട്ടത്തിക്കില്ല അങ്ങനെ സന്തോഷമായി ಇತ್ತೆ ಕುಟುಂಬದ ಸ್ಥಾನದಲ್ಪಡ್ದು ವಿಷ್ಣುಮೂರ್ತಿನ ಸ್ಥಾನ ಪಂಡ ಒತ್ತೆಕೋಲ ಆಪಿನಡೆ ದೈವದ ಭಂಡಾರ ದೆತ ಬರೊಂದುಲ್ಲೆರ್.
ಅಲ್ಲಿ ಹೋಗಿ ಒಮ್ಮೆ ಅಲ್ಲಿಂದ ಅದನ್ನು ತೆಗಿಬೇಕಾಯ್ತು. ಹೌದೇ ಅದು ಅವಳು ಬಂಗಾರ ತೀರಲ್ಲ ಕೂಡ ಈ ದೈವಾಗ ಬೆಳ್ಚಾಡರು ಮಸ್ತ್ ಇಂಪಾರ್ಟೆಂಟ್. ಅಕ್ಕಲು ಪೂರ ಸೇರ್ದಿತ್ತೆ ಮೇಲೇರಿಗೆ ಸೂ ಕೊರೊಂದುಲ್ಲೇರು. ಇತ್ತೆ ತೂವೊಲಿ ನಿಕ್ಕುಲು ಮೇಲೇರಿಗೆ ಸೂ ಕೊರ್ದಾಂಡು. ಮೇಲೇರಿಗೆ ಸೂ ಕೊರ್ದಾದ ಶ್ರೀ ವನದುರ್ಗ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ದೇಂತಡ್ಕ ಮೇಕಲ್ನ ಪಟ್ಟದ ಗುಳಿಗೆ ಪನ್ಪುನ ಯಕ್ಷಗಾನ ಇತ್ತುಂಡು.
ಐಬುಕ ರಾತ್ರಿ ಒಂಜಿ 11:12 ಗಂಟೆನಗ ದೈವದ ಕುಳ್ಚಾಟ ಶುರುವಾಂಡು. ಕುಳ್ಚಾಟ ಪಂಡ ನರಸಿಂಹದೇವರನ ಅವತಾರನ ತೋಜಾವನ ಒಂಜಿ ದೈವ ನೃತ್ಯ ಅಂದೆ ಪನೊಲಿ. ಇಂದೆಟ್ ಮಹಾವಿಷ್ಣು ದೇವೆರ್ ನರಸಿಂಹ ಅವತಾರನ ತಾಳ್ದು ಎಂಚ ಹಿರಣ್ಯಕಶಿಪು ಪನ್ಪುನಾಯನ ಕೆರ್ಪೇರು ಬಂದು ನೆಟ್ ತೋಜಾವೆರ್. ಈ ದೈವನ್ ತೂಪುನನೇ ಒಂಜಿ ಖುಷಿ, ಮಸ್ತ್ ಶೋಕ್ ಆಪುಂಡು ತೂವೆರೆ. ನಿಕ್ಲೆ ತೂವೊಂದು ಬಲೆ ಮಸ್ತ್ ಕೈತಲಿಡ್ದು ವೀಡಿಯೋ ದೆಪ್ಪೆರ ಆತಿಜ್ಜಿ ಇಂಕ್ ಆಯ್ನಾದ ವೀಡಿಯೋ ದೆಪ್ಪೆರ ಟ್ರೈ ಮಲ್ದೆ ನಿಕಲ್ ತೂವೊಂದು ಬಲೆ.
ತಪ್ಪಿ ಕೈ ಬಿಟ್ಟಲ್ಲ ಚಂದನ ಈಗ ಕೆಲವೊಂದು ಕಡೆ ಬಂದು ಹಾಡ್ತದೆ ಹೌದಾ ಇಟ್ಕೊಳ್ತಾರೆ ನೋಡು ನೋಡಲ್ಲಿ
ಅವು ಪುರಾಯಿ ಬೊಕ್ಕ ಪುಳ್ಯಕಾಂಡೆ ವಿಷ್ಣುಮೂರ್ತಿ ದೈವದ ನರ್ತನ ಬೊಕ್ಕ ಅಗ್ನಿ ಸೇವೆ ಶುರುವಾಂಡೆ.
ವಿಷ್ಣುಮೂರ್ತಿನ ದೈವ ಅದು ಮುಳ್ಳುಗುಳಿಗನ ದೈವ ಇತ್ತನು ಅತನಗೆ ಎಂಕ್ಲೆಗ್ ಸೂತಿಕ ಬತ್ತನೆ ಇದ್ದಾದ ಸ್ಥಾನದಡೆ ಪೋಯಾರ ಆಯ್ಚಿ ಅಂಚ ದೂರಡ್ದೆ ಆಯ್ನಾತ ವೀಡಿಯೋ ಮಲ್ಪರ ಟ್ರೈ ಮಲ್ದೆ ಗಣೇಶನ್ ಹಿಂದೆ ಹೊಡಿತಾ ಅದು ಅಲ್ಲ ಅಕ್ಕೊಡ್ಸಿ ದಾಲ ಮನ್ಕಿಸಿ ಅಂಚ ಇನ್ನಿತ್ತ ಒತ್ತೆಕೋಲದ ಆಯ್ನಾತ ವೀಡಿಯೋ ಮಲ್ಪೆರ ಟ್ರೈ ಮಲ್ದೆ ನಾನು ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪುಂದೆನ್ನುವೆ ಓಕೆ ಅಂಚಾಂಡ ಈ ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ಸ್ ಮನ್ಪುಲೆ ಅಂಚನೆ ನನ್ನಲ ಏರಾಂಡ್ಲ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಆದಿಚ್ಚಂಡ ಪ್ಲೀಸ್ ಇತ್ತೇನೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಓಕೆ ಅಂಚಾಂಡ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಅಡೆ ಮುಟ್ಟ ಬಾಯ್.